ಎಂಕಲ್ನ ಕುಜಾಲ್ಗ್ ನೆತ್ತಿಗ್ ಮತ್ತೆ ಪಾಡ್ನ ಮೀಪುನ ವಾರಿ ಗಮ್ಮತ್ತು. ಓಡೆ ದರ್ತದ ಅಡೆಗ್ ದೀದ್ ಕುಂಟುಡು ಕುಂಟುಡು ಜನ್ನಿ ಅಲ್ಪಡು ಎಡ್ಡೆ ಕುಂಟೋಡು ಕುಂಟುದು ರಾತ್ರಿ ಕಟ್ನ ಒಂಜಿ ನಾಲ್ ದಿನ ಕಟ್ಟದನಾಗ ಅವು ದರ್ಪು ಪೋಪು. ನೆತ್ತ ಇರತ್ ಪಾಡ್ರೆ. ಇರೆ ಅತ್ತ ನೆತ್ತ ನಾರು. ನಾರು ದೆಪ್ಪೆರೆ. ಹಾ ಹಾ. ಪುಂಚಿದು. ಇನ್ನೇನು ಪರಿಯೆರೆ. ನೆನ್ನೆ ಪುಂಚಿದು. ಇರೆ ದಾಲ ಮಲ್ಪೆರೆ ಇಜ್ಜಿ. ಇರೆ ಬೂಬಾಡ್ದು ಇಜ್ಜಿ. ಬಾಯ್ ಬಾಯ್. ತೋಜಿ ಬನೇನು. ಒಂಜಿ like, share, subscribe ಮನ್ಪುಲೆ. ಮಲ್ಪುಲೆ. ಸರಿ ದೀಪ, ನಮಸ್ಕಾರ. ಮಾತೆರೆಗ್ಲ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ಇನ್ನಿದಾದ ಸ್ಪೆಷಲ್? ಇಲ್ಲಿ ಒಂಜಿ ಒಂಜಿ ಕಷಾಯ. ಕಷಾಯದ ಇದು ಕೊರಿಪಾರೆ ಇಜ್ಜಿ, ಉರಿ ಬಡಿಕೆಗ್ ಬಾರಿ ಎಡ್ಡೆ. ಉರಿ ಪಡಿಕೆಗೆ. ಉರಿ ಬಡಿಕೆಗ್. ಬೊಕ ಈ ಸೆಕೆತ ಟೈಮ್ ಪರ್ನ ಸಂಪು. ಸಂಪೆ. ಬಾರಿ ಸಂಪು. ಅವು ಒಂಜಿ ಬೊಕ್ಕೊಂಜಿ ಉಂಡು. ರಡ್ಡ್ ತೋಜ್ಪಾವರ? ರಡ್ಡ್ ತೋಜ್ಪಾವೆ. ನಿಕ್ಲೆಗ್ ಬೋಡು ಬೋಡು. ಅವು ಅವು ಲಂಚೆನೆ ಬಾರಿ ಎಡ್ಡೆ. ಉಂದುಲ ಅವು ಎಂಚೆನೆ ಬಾರಿ ಸಂಪು ಬಾರಿ. ತಿಕ್ಕುಂಡೆವು ಓಲ್? ಓಲಾಂಡ ಈ ಗುಡ್ಡೆಡ ಸಹಿತ ಕಮ್ಮಿ. ಈ ಬೈಲ್ಡ್ ಇತ್ತನಕ್ಲೆ ಐತೆ. ಈ ಗುಡ್ಡೆಡ್ಲ ಇಪ್ಪುಂಡು. ಓಲ್ ಗೊತ್ತನ, ಪೆಂಡೆ ದಾರಿಟ್ ಈ ನೀರ್ದ ಪಸೆ ಜಾಸ್ತಿ ಇಪ್ಪುಡದ. ಅಂದ್. ಈ ಪೋದು ಆಪಗ ಈ ಬೇಳಿಡ್ ಮಾತ ಇಪ್ಪುಡವು. ಅಪ್ಪಂಡ ಉರಿ ಪಡಿಕೆ ನೆಟ್ಟೆ ಕಡಿಮೆ ಆಪುಂಡೆ. ಕಡಿಮೆ ಆಪುಂಡು. ಆಂಡ ಎಪ್ಪೋಲತ್ತೆ ಒರಿ ಒರಿಯಗ್ ಶೀತ ಜಾಸ್ತಿ ಆಪುಂಡು ಸಂಪು. ಸಂಪತೆ ತುಂಬಾ ಇಂದು ಮಸ್ತ್ ತಂಪು. ಮಸ್ತ್ ಸಂಪವು. ಒರಿ ಒರಿಯಗ್ ಜೋರು ಶೀತ ಆಪುಂಡು. ರಡ್ಡಿನ ಕೊರ ಮುಜಿನ ಕೊರ ಪರೋಂದಿತ್ತು ಅಂಡ ಎಡ್ಡೆ ಆಪುಂಡು. ಅಪ್ಪಂಡ ಅಡ ಜೀರ್ದರ್ಲ ಪಾಡೋಲಿ, ಪಾಡೊಂದೆಲ್ಲ ಬರಿಯೋಳು. ಪರೋಲಿ ಅತ್ತೆ. ಅಂಚೆ ಇಂಚಿನ ದಾದ ಅಂದು ತೋಜ್ಪಾವರ? ತೋಜ್ಪಾವು ನೆಟೆ ಉಂಡು. ಹಾ ಸರಿ. ತರೆಗ್ಗಲ್ಲ ತಡ ತೋಟ ತಂದು ಅಂದ್. ಇಪ್ಪೋಡು. ಸರಿ ಪೋಯೆ. ತಿಕ್ಕಂಡೆ. ತಿಕ್ಕುಂಡು. ಇದು ಬೂರ್ದ ಲೆಕ್ಕ ಪೋಪುದ. ಹಾ ಹಾ. ಗೊತ್ತಾದ ಉಂಟು ನೆಟೆ ಉಂಡು. ಅಂಡ ಈ ಪಂತಿಡು ಮಾತ ತೋಜು ಜತ. ಅಂದ್, ತೋಜ್ಪಲೆ ಐತೆ. ಇರೆ ತೋಜ್ಪಲೆ ಕುಂತಲೆ ತುಯೆರ್ ದೈ ಇಂಚ ಉಂಡು. ಅವು ಪೋಪುನ ಬಲ್ಲಿ ಬಲ್ಲಿ. ಪುದರ್ ದಾದ ಪನ್ಪರ? ಮೈತಿಲಿ ಮೈತಿಲಿ ಇಂದು. ಮೈತಿಲಿ. ಬೊಕ್ಕ ಇಂಚ ಪುದಾರ್ ಬೇತೆ ಪನ್ಪೆರ್. ನಿಕ್ಲ ಊರುಡು ಇಂಚಿನ ಪುದರ್ ಪನ್ಪೆರಂದು ಎಂಕ್ಲೆ ಕಮೆಂಟ್ ತೆರಿಪಾಲೆ. ತುಪ್ಪ ಸರಿ ತೋಜ್ಪವೆ ಯಾನ್ ಒಂದು ಇರೆ. ಒಂದ್ ನಿಮಿಷ. ಮೈತಾಲ್ ಪನ್ಪೆರ್. ಮೈತಲೆ. ನೆಟ್ ಒಂಜಿ ಪೂ ಬರ್ಪುಂಡು, ಕಡ್ಡಿದ ಲೆಕ್ಕ ಅಂದ್ರ ಪೂ. ತೂವೊಲಿ ಇಂದು ಇರೆ. ಪೂತ ಟೈಮುಡು ಕಡ್ಡಿದ ಲೆಕ್ಕ ಐಟ್ ಒಂಜಿ ಪೂ. ತೂವೊಲಿ, ಪೂತ ಟೈಮ್ ಒಂಜಿ ಇರೆ ಇಂದು ಕಡ್ಡಿದ ಲೆಕ್ಕ ಒಂಜಿ ಐಕೊಂಜಿ ಒಂಜಿ ಪೂ ಆಪುಣಿಗೆ. ಪೂ ಆಪುಂಡು, ಪೂ ಆಪುಂಡು. ಇಂದು ಇಂಚಿನ ನೋಳಿಯೇ. ಇಂದು ಜೋಲಿ. ಅಂದೆ. ನೆಟೆ ಇಂದು ಅವು ಈ ಪಂದಿದ ಗೊತ್ತಾಪುಜಿ. ಅದೇ, ಒಂದ್ ನಿಮಿಷ. ಇರೆ ತೋಜ್ಪಲೆ ಸರಿ. ಕಮ್ಯುನಿಸ್ಟ್. ಇದು ಕಮ್ಯುನಿಸ್ಟ್ ಅತ್ತು. ಅವತ್ತವು. ಅವು ಕಮ್ಯುನಿಸ್ಟ್. ತೂವೊಲಿ, ಈ ಇರೆ ಇಂಚಿನ ಟೈಪ್ದ ಇರೆ. ಅವನ್ ಚೂರ ಪುರಿ ತಿಂತದನ. ಅಡವು ಪಂತಿದ ರೇಟ್ ಉಂಡದ ತೋಟ ತಂದು ಸೊರ್ಕುಂಡದ ಈ ತೋಟಡು ಅಂತ ಇತ್ತಿನ ಸೊರ್ಕುಂಡದ. ಅಂದ, ಅವು ನೀರು ಬೂಡೊಂದು ಉಪ್ಪುಂಡತೆ, ತಂಪಿತ್ತಿನ ಜಾಗಡ ಆಪುಂಡತೆ. ಇಂಚ ಬರ್ಪುಂಡು ತಪ್ಪು ಮಾತ್ರ. ಒಂಚೂರು ಪುರಿ ವತ್ಸನ ಒಂಜಿ ಇಂಚ ತಪ್ಪು ನೆಟ್ಟು ಪೂ ಬರ್ಪುಂಡು. ಪೂ ಬರ್ಪುಂಡತೆ. ಕಟ್ಟಿದ ಲೆಕ್ಕ ಒಂಜಿ ಕಲ್ಲ. ಅಬ್ಬಲಿಗೆದ ಇರತ್ತೆ ಲೆಕ್ಕನೆ. ಅಬ್ಬಲಿಗೆ ಇರತ್ತೆ ಲೆಕ್ಕ ಮಾತ್ರ. ಗುರ್ತೋಗ್ನೆ ಒಂದು ಎಂಚ ಗೊತ್ತುಂಡ, ಞೋಲಿ. ನೋಲಿಯೇ. ಬೊಕ್ಕ ದಾದೆಕ ಮಾತ ಆಪುಂಡವು? ಇಂದು ಬೊಕ್ಕ ಈ ಗಂಟು ಪೂರ ದರ್ಪುಣತ. ಅಂದ್. ಗಂಟು ದರ್ತುಂಡ ನೆನ್ನುದಾಯ್ತು ಅಲ್ಪೊಡು ಜೀರ್ದರಿ ಪಾಡ್ದು ಗುದ್ದೋಡು. ಗುದ್ದೋಡು. ಗುದ್ದುದು ನಿನ್ನ ಅವೇ ಜಾಗಗ್ ದೀದ್ ಓಡೆ ದರ್ತದ ಅಡೆಗ್ ದೀದ್ ಕುಂಟುಡು ಕುಂಟುಡು ಜನ್ನಿ ಅಲ್ಪೊಡು ಎಡ್ಡೆ ಕುಂಟೋಡು ಕುಂಟುದು ರಾತ್ರಿ ಕಟ್ನ ಒಂಜಿ ನಾಲ್ ದಿನ ಕಟ್ಟದನಾಗ ಅವು ದರ್ಪು ಪೋಪುಂಡು. ಪೋಪುಂಡತೆ. ದಾಯ ಪಂಡ ಯಾನ್ ಒರ ಟ್ರೈ ಮಂತದೆ. ಎನ್ನ ಕಾರ್ ಒರ ದರ್ತದಿತ್ತಂಡು. ಪೋಪುಂಡು. ಇಂದೆನ್ ಯಾನ್ ಅವು ಕಾರ್ ಉಳ್ಕುದಿತ್ತು ನೆನ್ನ. ಅಪಗ ನರ ದರ್ತೊಂದು ಬೈದನತೆ. ಅಪಗ ಯಾನ್ ಇಂದೆನ್ ಯೂಸ್ ಮಂತದೆ. ದಂಡಲ ತಪ್ಪಲು. ತಪ್ಪು ಕೋಲ್ಡ್ ಆಪುನ ನಮ್ಮ ಐಸ್ ದೀಲೆಕಾನೆ. ಆ ಕುಂಟು ಚಂಡಿ ಅಲ್ಪುಂಡ ನೆತ್ತ ಪಸೆ ಕುಂಟು ಕೊಯ್ಪುಣತ. ಅಂದ, ಅಂದ, ಅಂದ. ಐಕ್ ಕುಂಟುಡು ಚಂಡಿ ಮಂತ್ ನೆನ್ನು ದೀದು ಗುದ್ದುದು ಕಟ್ಟುನು ತಪ್ಪು ದಂಡು ಒಟ್ಟಿಗೆ. ಅದೇ, ಬೊಕ ಉರಿ ಪಡಿಕೆಗ್ ಪಂತಿನ ಅಂಚಿನ ಮರ್ದ್ ಇಂದೆನ್ ಎಂಚ ಮಲ್ಪುನಿ ದಾದ ಪಂದ್ ನೆಕ್ಸ್ಟ್ ಇಂದ್ ನೆಕ್ಸ್ಟ್ ವಿಡಿಯೋ ತೋಜ್ಪಾವೊಂದು ಪೋಪ. ಈ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ಪೂರಲ ತೂವೊಂದುಪ್ಪುಲೆ. ದಯಪಂಡ ನಿಕ್ಲೆಗ್ ಓಲಾಂಡಲ ಏರೆಗಾಂಡಲ ಹೆಲ್ಪ್ ಆವು. ಕುಂಡು ಎಂಚ ಗೊತ್ತುಂಡ, ಈ ಮಾರ್ಗದ ಈ ಪೈಪುದಾಗ ನೀರು ಮಾತ ಪೋಪುಂಡತ. ಅಂದ್. ಅಂಚ ಬೇಲಿಡ್ ಜಾಸ್ತಿ ಇಪ್ಪುಂಡು. ಈ ಮಾರ್ಗದ ಬರಿಯ ಮತ್ತೆ ಬೇಲಿ ಇಪ್ಪುಂಡತ ಮುಟ ಒಟ್ಟ ಇಲ್ಲಿ ಇತ್ತನೈತೆ. ಅಂದ ಅಂದ. ಅಂಚಿನ ಜಾಗಡು ಗುರ್ತ ಇತ್ತಂಡ ಇಪ್ಪುಂಡು. ಇಪ್ಪುಂಡತೆ. ನೆಟ್ ನೀಲಿದ ಕಡ್ಡಿದ ಲೆಕ್ಕ ಇತ್ತು, ಪೂ ಬರ್ಪುಂಡು. ಅತೆ, ಸ್ಕಿಪ್ ಮಲ್ಪಂದೆ, ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ತೂಲೆ. ದಯಪಂಡ ಒರಿಯಾಗ ಒರಿಯ ಹೆಲ್ಪ್ ಆಪುಂಡು. ಒರಿಯಾಗ ಈ ವಿಷಯನ ಪಂಡನ್ನಾಂಡ ಕೆಲವರಿಗೆ ಉಪ್ಪುಂಡು ಅಂಚಿನ ಪ್ರಾಬ್ಲಮ್ಸ್ ಮಾತ. ಒರಿಯರಿಗೆ ಪೋಲ ಬರ್ರ ಅಲ್ಲಿ ಒಂಜಿ ರಡ್ಡಿ ನೌಕರು ಸಂಪು ಭಯಂಕರ. ಎಂಕ್ ಜಾಸ್ತಿ ಸಂಪ ಒಂದಿತ್ತು. ದಯಪಂಡ ಶೀತಲ ಆಪುಂಡು ಕೆಲವರಿಗೆ ಜಾಸ್ತಿ ಪಂಡ. ತರೆಕ್ ಸಂಪು ಬೋಡ್ನಂಡ ಈ ಕಣ್ಣು ಮತ್ತೆ ಸೂ ಬತ್ತಲೆ ಕಾಪುಂಡತ ಐಕ್ ತರೆಕ್ಲ ಅಂಚ ಗುದ್ದುದು ಆಯ್ತಾ. ಪಾಡೊಲಿ ಅತೆ. ತರೆಕ್ ಸಂಪು. ಸರಿ. ತರೆಕ್ಲ ಪಾಡೊಲಿ. ಅಪಗಂಡ ಪೋಯತೆ. ಇತ್ತೆ ನನೊಂಜಿ ಇಲ್ಲ ಒಂಜಿ ಇಲ್ಲ, ಅಂಚನೆ ಅಂಚನೆ ಆಯ್ತು, ಒಂಜಿ ನಾರ್ದಲೆ ಕಂತ್ರ. ಸರಿ. ಅವಲ ದೈ. ಎಂಕ್ಲು ರಡ್ಡುಲ ವಿಡಿಯೋಡು ತೋಷ್ಪಾವುಂದುಲ್ಲ ನಿಕ್ಲೆಗು. ಅವಲ ಅಂಚನೆ ಬಾರಿ ಸಂಪು. ಅತೆ ಅತ್ ಮುಕ್ಲೆಗ್ ವಾಂಡಲ ಒಂಜಿ ತಿಕ್ಕನಂದಾಂಡ. ಅವಲ ಆಪುಂಡು, ಉಲ ಆಪುಂಡು. ಸರಿ. ಅವ್ವಲ್ಲ ಒಂಜಿ ತಿಕ್ಕನ ಮಲ್ತೊಂದು ಇಪ್ಪಡು. ಸರಿ, ಪೋಯತೆ. ಎಂಚಿನಂಡ ಕಡ್ಪದೆಂಗಿ ಉಂಡುದು. ಕಟ್ಪದೆಂಗಿ. ಕಡ್ಪದೆಂಗಿ ಇಂದು. ಕಟ್ಪದೆಂಗಿ. ಗುಡ್ಡೆಡು ಜಾಸ್ತಿ ಇಪ್ಪುನಂದು. ಹಾ ಹಾ ಯೋಲಿ ಇಂದುಲ. ತುಲೆ ತುಕ ಇರೆ ತುಕ. ಇಂದುಲ ಭಾರಿ ಇರ್ತೆ. ಉರಿ ಪಡಿಕೆಗ್ ಮತನೆ ಸಂಪೆ. ಸಂಪು ನೆತ್ತ ತಪ್ಪುಲಂಚಿನೆ ತರೆಕ್ವಾದ ಪುಂಚಿದು ಮೀನಾಗ ಪಾಡ್ದು ಪುಂಚಿದು ಪಾಡ್ದು. ತೂವಲಿ ಐತ ಇರೆ. ಇರೆ ಇಲ್ಲ, ಇತ್ತೆ ಅವು ತಪ್ಪು ತಾಲ್ದು ನಿತ್ತೆ. ಅದೇ. ಇಜಿನ ತೆಗ್ಲು ನನ್ನ ಬಾರಿ ಸೋಕು ಆಪುಂಡು. ಇಂಚ ಬರ್ಪುಂಡು ಐತ ಇರೆ. ಅವು ಪೋಪುಂಡು. ಒಂಥರ ದೊರಾಗತ್ತೆ ಇಂದು ಇರೆ. ಇರೆ ದೊರಗ್ ಇದು ಪೋಪುಂಡು. ಇವತ್ತು ಈ ಬಲ್ಲೆಡ್ತಿಂದ ಒಂಜಿ ಬಲ್ಲುದ ಲೆಕ್ಕ ಪೋಪುನ. ಅದೇ. ಇರೆನ ಸರಿ ಆಯ್ತು, ಇರೆ ಆಯ್ತು ನಾನು. ಸರಿ, ತೂವಲಿ ಅಂತ ತೋಷ್ಪವೆ. ಸರಿ, ಇರೆ ತೂವಲಿ. ಒಂಜಿ ಮಕ್ಕು ಮಕ್ಕದ ಲೆಕ್ಕ. ಹಾ ಹಾ ಇರೆ. ನೆಕ್ಕ ನೆಕ್ಕದಲ್ಲ ಬಿತ್ತದಲ್ಲ ಆಪುಂಡೆ. ಹೂ ಆಪುಂಡು. ಹೂ ಆಪುಂಡೆ? ಹೂ ಅದು ಕಾಯಿ ಆಪುಂಡು, ಎಲ್ಲೆ ಕಾಯಿ ಆಪುಂಡು. ಹಾ ಹಾ ಎಡು ಪೂ. ಆ ಇರೇನು ಪುಂಚುನೆ. ಇರೇನು ಪುಂಚಿದ್ದು ತರೆಕ್ಲ ಪಾಡ್ದು ಮೀಯೊಲಿ. ನೆತ್ತ ನಾರ್ದ ನೆತ್ತ ದೈತ ದೈ ಸಪುರ ಕೊಡಿದೆ ಕಟ್ಟರದ. ಅಂದ್. ಬಲ್ಲೆಡುದು ದೆಪ್ಪರಾಪುಂಡು. ಈ ನೆತ್ತ ನಾರುಂಡತ. ಅಂದ್. ದೆಪ್ಪರಾಪುಂಡು ಇಂಚ ಮಲ್ತದು ನಾರ್ ದೆಪ್ಪುನ. ನಾರ್ ದೆಪ್ಪುನೆ, ನಮ್ಮ ಬಂದ ನಾರ್ ಇಂಚ ದೆಪ್ಪು ಅಂಚನೆ. ಇಂಚ ಪೊಲ್ತಂದನೊಂದು ಪೊಲ್ ಸವಕ್ಕ ಪೊಲ್ಲಿಜು ನಾರೇ ಬರ್ಪುನವು. ನಾರ್ ಲಕ್ಕದ ಇಂದು ಈ ನಾರುಂಡತ ಯೋಲಿ. ಇತ್ತೆ ನೆತ್ತ ಇರೆ ಅತ್ತು ಪಾಡ್ರೆ. ಇರೆ ಅತ್ತು ನೆತ್ತ ನಾರು. ನಾರು ದೆಪ್ಪೆರೆ. ಹಾ ಹಾ ಪುಂಚಿದು. ಇನ್ನೇನು ಪರಿಯರೆ. ನೆನ್ನೆ ಪುಂಚಿದು. ಇರೆ ದಾಲ ಮಲ್ಪೆರೆಜ್ಜಿ. ಇರೆ ಬೂಬಾರ್ದು ಮಿಚ್ಚಿ, ಇರೆಣ್ಣೆ ಪುಂಚಿದು ಕಮ್ಮಿ ಬರ್ಪುನ ಆಂಡ ತರೆಕ್ಕೋತ ಪುಂಚಿದು ಮೀನಾಗ. ಮೀನಾಗ ಸಂಪಾಪುಂಡು. ಸಂಪತ ಪಾಡು ಬೇರೆ. ಇದು ನಾರ್ ಲಕ್ಕಾರಂತ ದಾ. ನಾರ್ ಲಕ್ಕುನ. ನಾರ್ ಲಕ್ಕುನ. ನಾರ್ ಲಕ್ಕುನ, ಈ ಬಂದ ನಾರ್ ಲಕ್ಲೆ ಕಾಣೆ ನಾರ್ ಲಕ್ಕುನ. ಅದೇ. ದಾ ಈ ನಾರ್ನ ತೋರದನ್ನ ದಪ್ಪ ಹಾರ್ಪುಂಡು ನಾರು. ಅವಿತ ಮುದೆಲ್ಲು ಬಲ್ಲೆಡು. ಬಲ್ಲುಂಡವ್ಲು. ಐಕ್ ಕೊಡಿಯಾನ್ ಕರ್ತದು ಇದಾಗ್ತದೆ. ನಿಕ್ಲ ಊರುಡು ದಾದ ಪುದರ್ ಪನ್ಪೆರಂದು ಪಂಡ್ಲೆ. ಕಟ್ಪದೆಂಗಿ, ಕಟ್ಪದೆಂಗಿ. ಚಂದ ಕದ್ಪದೆಂಗಿ ಅನ್ಪೇರು. ಎಂಚಿನ ಪದೆಂಗಿರೆ ಬರ್ಪುಂಡು ಐಟ್ ಬಿತ್ತು? ಇಲ್ಲಿ ಇಲ್ಲಿ ಬಿತ್ತು ಬರ್ಪುಂಡು. ಪದೆಂಗಿ ದಲೆಕನೆ. ಪದೆಂಗಿ ದಲೆಕನೆ ಬಿತ್ತು ಬರ್ಪುಂಡು. ಹ್ಮ್ ಹ್ಮ್ ಅನ ಪನ್ಪುನ ಕದ್ಪದೆಂಗಿ ನಂಜ ಮಲ್ತು ನಾರ್ದೆ ಪರಪುಂಡ. ಹ್ಮ್ ಹ್ಮ್ ಇಂಚ ಇಂದು ಲತ್ತತ ತೋರದ ನಂಜ ಕೆತ್ತನಾಗ ಬರ್ಪುಂಡು ನಾರು. ಅಂದೆ. ಇಂಚ ನಮ್ಮಂಚ ನಾರ್ದೆ ಪೋಡು. ನಿಕ್ಲೆಗ್ ಓವು ತಿಕ್ಕೊಂಡು ಆಮೇಲೆ ಮಂತನಾಂಡ ಫಸ್ಟ್ ದವ ನಮ್ಮ ಎಂಚಿನ ಮೈತಿ ಮೈ ಮೈತಿಲ್ ಮೈತಿಲ್. ಮೈತಿನಿ ಬೊಕ್ಕ ನಾನೊಂಜಿ ಕಟ್ಪದೆಂಗಿ. ಮುಟ್ಟು ನಿಕ್ಕು ಮುಟ್ಟನಾಗ ನ್ಯೋಲಿ ಅಲ್ಲ. ನಂತರ ನೋಲಿ ಜಾರುಂಡು. ಜಾರ್ ನನ್ನ ಪುಂಚಿನ ಅಲ್ಲ ನ್ಯೋಲಿ ಆಪುಂಡು. ಅದೇ. ನಂಚ ದೆತ್ತದು ನಾರ್ ದೆತ್ತು ಈ ನಾರ್ನ ಎತ್ತ ಕಾವು ದೆತ್ತದು ಇಂಚ ಪುಂಚಿದು ಬರ್ಪುನ ನೆನ್ನೆ. ಸರಿ. ನೆನ್ನೆ ಪುಂಚಿದು ಬರ್ಪುನ. ಒಂಜಿ ಸುಮಾರು ದೆಪ್ಪುಗತೆ ನಮ್ಮ. ಅಂಚ ನಾರ್ದೆ ಒಂದು ಎಂಕ ಮುದೆಲ್ ಹಿಡ್ದೆಪ್ಪರ ಬಲ್ಲೆ ಹಿಡ್ದಾಗ. ಅಂದೆ. ಐಕ್ ಆಪುಜಿ ಚೈತ ಒಂಜಿ ಗೆಲ್ಲು ಬಲ್ತದಲ್ಲ ನಾರ್ ದೆತ್ತದು. ಮುದೇಲ್ ದನೆದಲ್ಲ ಆವಡ್ದಲ್ಲ ಇಚ್ಚಿ. ಅದೇ, ಗೆಲ್ಲುದಲ್ಲ ಆಪುನು. ಗೆಲ್ಲುದಲ್ಲ ಆಪುಂಡು. ಇಂಚ ನಾರ್ ದೆಪ್ಪುನ, ನಾರ್ ದೆತ್ತು ಬರ್ಪುನ. ನಾರ್ ದೆತ್ತು ನೆನ್ನೆ ಪುಂಚುನ ಪುಂಚುನ ನ್ಯೋಲ್ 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 ನ್ಯೋಲಿ. ಇನ್ನೇನು ಇಂಚ ದೆತ್ತೊನ್ನಿ ಪಂಡ ಒಂಜಿ ದಿನ ಬುಡ್ದು ಒಂಜಿ ದಿನ. ಬುಡ್ದು ಒಂಜಿ ನೇತೊನೆ. ಸರಾಗ ದೆತ್ತೊಂಡ್ರೆ ಬಲ್ಯ. ಆಗದೆ ತೊಂಡ ಒರಿಯರಿಗೆ ಸೀತಾಂಡ. ಹಾ ಕಂಡಾಟ ಸಂಪತ್ತವು. ಅಂದಂದೆ. ಸೀತಾಪುಂಡಾತ. ಅಂದೆ. ಎಪೋಲತೆ ಸರಾಗದೆ ತೊಂಡು ನಂಡ ಮತ್ತಿನದೆ ತೊಂಡು ನಂಡ ದಾಲ ಆಪುಜಿ ಅಂಡ ಒರಿಯರಿಗೆ ಸಂಪು ಜಾಸ್ತಿ ಅಂದನ ಸೀತ ಮತ್ತ ಆಪುಂಡಾತ. ಅಂದ. ಐಕ್ ಒಂತೆ ಅದು ಉಟ್ಟುದೆ ಒಂಜಿ ದಿನ ಬುಡು ಬುಡ್ದು ದೆತ್ತು ನಂಡ ನಾರು ಬರ್ಪುನ. ಬೊಕ ಐಕ್ ಮುಟ್ಟ ಮುಟ್ಟ ಉಂಡಾತ ಗೆಲ್ಲ ಅಂಚ ಅದು ನಾರು ತುಂಡಾಪುಂಡು ಆತೆ. ಅವೇ. ಇಜಿನ ನಾರು ನ್ಯೋಲಿಂದ ನ್ಯೋಲಿಯವು. ಜಿ. ಇರೆ ಬೂಬಾರ್ದು ಮಿಚ್ಚಿ, ಇರೆಣ್ಣೆ ಪುಂಚಿದು ಕಮ್ಮಿ ಬರ್ಪುನ ಆಂಡ ತರೆಕ್ಕೋತ ಪುಂಚಿದು ಮೀನಾಗ. ಮೀನಾಗ ಸಂಪಾಪುಂಡು. ಸಂಪತ ಪಾಡು ಬೇರೆ ಉಂಡತಾ. ಅಂದ. ಇಂಚ ಕಾವು ಪೆರೆಸೋಡು, ಅವು ಪುಂಚಿದು ಪರ್ಪುನ ಅವತ್ತ ಕಾವು ಪೆರೆಸೋಡು ಪೆರೆಸುದು ಅಪ್ಪು ಕಾವು ಇಂಚ ಅಡಿಗೆ ದೆಪ್ಪರಪುಜದ. ಅಂದ. ಮೈತಿಲಿ ಅವಲ ಕನ್ನಡ. ಅವು ಎಡ್ಡೆ ಸಪ್ಪು ತೂದು ಪಾಡೋದು ದಾಯ ಪಂಡ ಪೂರಿ. ಪುರಿ ಬರ್ತದ ತಪ್ಪುಲ. ఒక ತಪ್ಪು ತಿಕ್ಕಿನ ತಪ್ಪು ತೆಜ್ಜಿನಲ್ಲ ಖಾಲಿ ದಂಡಲ. ದಂಡಲ ಆಪುಂಡು. ದಂಡಲ ಆಪುಂಡು ಐತ. ಎಂಕ್ಲು ರಡ್ಡ್ ಮಂತದ ತೋಷ್ಪಾವಂದಿಲ್ಲ ರಡ್ಡ್ ಕಷಾಯ. ನಿಕ್ಲೆಗ್ ಐಟ್ ಓ ತಿಕ್ಕುಂಡ ಮಲ್ಪುಲೆ. ಅಂಡ ಉರಿ ಒಂದು ತಿಕ್ಕುನ ಬಂಗ ದೊಡ್ಡ ಒಂಜಿ ಬೇಲಿ ಪೇಟದ ತಿಕ್ಕುದು. ಅದೇ, ಓ ಮೈತಿನಿ ಮೈತಿಲಿ. ಇಪ್ಪುಡು ಎಕ್ಕಿನ ತಿಕ್ಕುದು ಪೆಡ್ಡ ತರ್ಪಲ ಇಪ್ಪುಡು. ಬೊಕ ಒಂದು ತಿಕ್ಕುನ ಬಂಗ. ಬಂಗ ಅದೇ. ಗುಡ್ಡೆಲ್ಲ ಇಡತ್ತ. ಅಂದ್. ಬೈಲ್ಡ್ ವಾತ ಇಪ್ಪುಜಿ. ಉರಿ ಪಡಿಕೆಗ್ ಪಂತಿನ ಮರ್ದಿಗೆಂದು. ತಾವು. ಅಂದೆ, ರಡ್ಡ್ ಇಟ್ಟು ಅಂಡಲ ಎಂಕ್ಲು ರಡ್ಡಲ ಮತ್ತೆ ಎಂಕ್ಲು ದಾಯ ಪಂಡ ಎಂಕ್ಲು ಪರೊಂದುಪ್ಪ ಮನಸಾಂಡ. ಎಲ್ಲಿ? ಪರೋಲಿ ಪಂಡ ನೀರ್ದಂಶ ಜಾಸ್ತಿ ಬೋಡಾಪುಂಡು, ಸಂಪು ಬೋಡಾಪುಂಡು. ಏನಿಲ್ಲ, ನೀನು ಪರ್ರಾಲಿದ್ದ. ಇತ್ತೆ ವಾರೇಗಿತ್ತು ಇತ್ತೆಜ್ಜದ ಪೇಜಾಟ. ಅಂದ ಅಂದ. ನನಗೆ ಭಾರಿ ಇತ್ತು ಅದು ಇಂಚಲ ಬರ್ತದ. ಪರ್ಪೆದೇರ್. ಚಲ ಅವೃದ್ಧಿ ಬರ್ಪುನ. ಎಡ್ಡೆ ಎತ್ತಿನ ತೂದು ಇರೆ ಪಾಡ್ಗ ಐಟ್ ದಂಡಲ ಪೂರ ಪಾಡ್ನತೆ. ದಂಡಲ ಒಟ್ಟಿಗೆ ಗುದ್ದುದು ಪುಂಚಿನ. ಗುದ್ದುದು ಪುಂಚಿನ. ಹಾ ಸರಿ. ಗುದ್ದುದು. ಕಲ್ಲಡು. ಕಲ್ಲಡು ಗುತ್ತದ. ಗುತ್ತದ. ಗುತ್ತದು ಉದ ನಾವು ಉದ್ದತ ಗಟ್ಟಿ ಇದ್ದತ ಇತ್ತಲೆ ಕತ್ತದ. ಅಂದೆ. ಅಚ್ಚ ಗುದ್ದುದನಕ ಉದ್ದು ಬರ್ತದೆ. ಜೀರಿಗೆ ಪಾಡೋದ್ಯಾ? ಪಾಡೋಲಿ, ಜೀರಿಗೆ ಬೋರ್ದಂಡ ಪಾಡೋಲಿ, ಬೊಡ್ಚಿನ ಅಡಿಗೆಲ್ಲ ಪರವಾಗಿಲ್ಲ. ಪರೋಲಿ ದಾಲ ಇಂದ ಇಜ್ಜಿ. ಜೀರಿಗೆ ಪಾಡೋದೇದಲ್ಲ ಇಜ್ಜಿ. ದಂಡ ನೆಕ್ಕಾಟು. ಸರಿ, ಐಕ್ ನೀರು ಪಾಡ್ದೆ ನನ್ನ. ಬೆಚ್ಚ ನೀರು ಪಾಡೋದು. ಹಾ ಸರಿ. ಬೆಚ್ಚ ನೀರು ಪಾಡು. ಚೌಲಿ ಆಪುಂಡು. ಚೌಲಿ ಅದನ್ನು ಕುರ್ಚಿಡು ಪರ್ಪುನ. ಚೌಲಿ ಆತಿ ಅದು ಇಂದು ಬೆಚ್ಚ ಅದು ಚೌಲಿ ಆತಿ. ಚೌಲಿ ಅದನ್ನ ನೀರ್ದು ನ್ಯೋಲಿ ಹಾಕೊಂಡು ಈ ಬರ್ಬೇಕಾ ನೀ ಶೀತ ಹಾಕುನ. ಅಂದು ಇಂಕ್ ಯಾನು ಯಾನು ಒಂದ್ ಸರ್ತಿ ಪರ್ದಿತ್ತೆ, ಒಂದ್ ಸರ್ತಿ ಬಣ್ಣತ್ತು ಸುಮಾರು ಸರ್ತಿ ಪರ್ತೇನೆ. ಇಂಕ ಜೋರು ಶೀತ ಆದಿತ್ತನೆ ಅಂದೆ. ಅಂಡ ಎಡ್ಡೆ ಆಪುಂಡು. ಈ ಡೇಟ್ ಮತ್ತ ಪಿರ ಪೋದಿತ್ತು ನಂದಾಂಡ ಇಂದು ಪರಂಡಲ ಆಪುಂಡು ಬೇಗ ಸಂಪು. ಜೋಲಿ ಬರ್ಪುಜಿ ಬರ್ಪುಡು ಒಂದು ದಂಡು ಕಥ. ಅಂದ ಅಂದ. ಅವು ಪಕ್ಕ ಜೋಲಿ ಬರ್ಪುಡು. ಅದೇ. ಜೋಲಿ ಬರ್ಪುಜಿ ಎಡ್ಡೆ ಮುಂಚು. ಪುರಂಚೋಡು. ಜೋಲಿ ಬರುವಂತ ಸಾಧಾರಣ ಪೊಡಿ ಆಯ್ತು. ಒಂಜಿ ಕಾಲು ಗಂಟೆ ಪುರಂಚ ಒಂದು ಇಪ್ಪಡೆ. ಪುಂಚೋಡು. ಒಳ್ಳೆ ಪಚ್ಚೆ ಬರ್ತದೆ. ಪಚ್ಚೆ ಬರ್ಪುಂಡು. ಕೊದಿಪೈರ ಪುರ ದಾಲ ಇಜ್ಜಿ. ದಾಲ ಬದಿಪಾರ್ದೆ ಬೆಚ್ಚೆ ಪುಂಚಿನ ಬರ್ಪುಣ. ಅದೇ. ಪುಂಚಿನ ಪರವಾಗಿಲ್ಲ. ಜೋಲಿ ಪಕ್ಕ ಮುಪ್ಪು ಜೇತ ದಂಡು ಗಟ್ಟಿ ಗೊತ್ತಾನ ಐಕ್ಕು ಗುದ್ದು ನಾನು ದಂಡು ಗಟ್ಟಿ ಅದು. ಕನ್ನಡ ಎಂಕ್ ಐತ ಪುದರ್ ಗೊತ್ತಿಜ್ಜಿ ದಾದ ಅಂದ್. ತುಳುಟು ಮೈತಿನಿ ಪನ್ಪೇರು. ಮೈತಿನಿ ಮೈತಿನಿ. ಐತಾತು ಜೋಲಿ ಬರ್ಪುಚಿದ್ದಪ್ಪ. ಅಂದೆ. ಸಂಪಂಡಲ ಐತಾತು ಜೋಲಿ ಇಚ್ಚಿ ಒಂದು ಇಚ್ಚೆ. ಹಾ ಸರಿ, ಒಂಚೂರು ಪೊರ್ತು ಉಪ್ಪಡ. ಬಟ್ಟೆ ಬಾಡ್ದು ಪುಂಚಿಗ. ಹಾ ಸರಿ, ಆಯ್ತಾ. ನಾನೊಂಜಿ ಎಂಚಿನ ಕಡ್ಪದೆಂಗಿ. ಕತ್ಪದೆಂಗಿದ. ಕಡ್ಪದೆಂಗಿ. ಅಲ್ಲ, ಮುಟ್ಟಿಗೆ ಜೋಲಿ ಉಂಟು ಅಲ್ಲ. ನೋಲಿ ನೋಲಿ ಇಂದು ಇಂದು. ಅಂದು ಜೋಲಿ ಅವ್ವಾತು ಜೋಲಿ ಇಚ್ಚಿ ಓ ಅವ್ವಾತು ಜೋಲಿ ಬರ್ಪುಜಿ. ನೋಲಿ. ಇದು ಕಲ್ಲರ್ದಲ್ಲ ಬರ್ಪುಜಿ ಜೋಲಿ ಇದು ಜೋಲಿ. ತೋಲೆ ಆಯ್ತಾ ನೀರೇ ಒಂಥರ ನೋಲಿ ಮುಟ್ಟುನಾಗನೆ ಒಂಥರ. ಜೋಲಿ ಅಯ್ಯೋ ಆತು ಪಕ್ಕ ಜೋಲಿ ಬರ್ಪುಜಿ. ಅದೇ. ಜೋಲಿ ನಂತ ಜೋಲಿ ಕಡ್ಪದೆಂಗಿ ಅಂತ ಕಡ್ಪದೆಂಗಿ ಮತ್ತೆ ಬೈಲ್ಡ್ ದಿಕ್ಕು ಜಾತ ಕುಟ್ಟೇಡು ಮಾತ್ರ ಇಪ್ಪು ದಾ. ಅಂದೆ ನೋಲಿ ಈ ನಮ್ಮ ಎರ್ಪೆದ ಇರೆ. ಈರೆ ಪುಂಚಿನ ತಲೆ ಕಡೆ. ಅಪ್ಪಣ್ಣ ಐತ ಇರೆ ಲಂಚನೆ ಬರುವತೆ ನೋಡಿ. ಬರು. ಬರುವತೆ. ತರಕವೇ ಸೊಪ್ಪು ಪಾಡ್ದೆ ತರಕ. ಅದೇ. ಈ ಟೈಮ್ ಮತ್ತ ಇಂಚಿನ ಮತ್ತ ಪರೋಡು ದೇಹಕ್ಲ ತಂಪು ಆರೋಗ್ಯ. ಎಂಕ್ಲಿಗೆ ಎಂಕ್ಲಿಗೆ ಪಾಡದೇ ತಪ್ಪು ಪುಂಚಿದು ಬೀಪದು. ಅಂದೆ. ಮೀನಾಗ ಪುಂಚಿದು ಪಾಡ. ಅಪಗ ಮತ್ತೆ ಶಾಂಪು ಅವು ಮತ್ತೆ ದಾಲ ಇಜ್ಜತೆ. ಎಂಕ್ಲ ಪೂಜೆ ನೆತ್ತಿಗೆ ಮತ್ತೆ ಪಾಡ್ನ ಮೀಪುನ ವಾರಿ ಗಮ್ಮತ್ತು ಐದು ಪುಂಚಿದು ಮೀಪುನ. ಅದೇ ಇತ್ತೆ ಮತ್ತೆ ಇನ್ನು ಮತ್ತೆ ಬೇರೆ ಗೊತ್ತು. ಪುಂಚಿನ ತುಂಡದ. ಅಣ್ಣ ನೆತ್ತ ಬಗ್ಗೆ ಎಂಕು ಗೊತ್ತಿಜ್ಜಾಂಡ್ ಕಡ್ಪದಿಂಗಿದ. ಬಾರಿ ಎಡ್ಡೆ ಅದು. ಮತ್ತೆ ನಕ್ಲಿಗೆ ತಂಪು ಅಲ್ಪರ ಎಡ್ಡೆ ಮಸ್ತ್ ತಂಪು ಆಪುಂಡು ಶೀತಲ ಆಪುಂಡು ಅಂಡ ಜೀವಾಗ ಹೊರ ಅಂಡಲ ಅವರು ಪರೋಡತೆ ಅಂದೆ ಅಂದೆ ಸರಿ. നല്ല ದಿಜ್ಜೆ ಹೊರ್ತುಂಡು ನೆನ್ನೆ ಅಪ್ಪಗ ಪನಿ ಪುಂಚಿದ ಪರೋಡು. ಪರೋಡು. ಬೊಕ್ಕದನಗ ಅವು ಪರ್ನಾಗ ಜೋಲಿ ಜೋಲಿ ಬಾಯಿಗೆ ತಿಕ್ಕೊಂಡಾತ. ಅಂದ್. ಅಪ್ಪ ಅಪ್ಪನೆ ಪರೋಡು. ಯಾವೆ. ಹಾಂ, ತಕ್ಕುದು ಪುಂಚಿನಾಯ್ತು ಬರ್ಪುಂಡೈತೆ. ಯಾವ ಈತು ಬರ್ತದೆ ಯಾವ. ಕಡ್ಪದೆಂಗಿದ. ಕತ್ಪದೆಂಗಿದ ದಾಲವು ಕಲ್ಲಾರ ಎಂಚಿನಲ್ಲಿ. ಕಲ್ಲಲ್ಲ, ದಾಲ. ನೋಡಿದ್ದು. ಎಂಚೊಡ್ಡು. ನೀರು ಬರ್ಲೆಕ್ಕ ದಾಲೇಜ್ ಬಾಯಿಗೆ ತಿಕ್ಕನಾಗ ನೋಲಿ ನೋಡಿ ನೋಡಿ ತಿಕ್ಕುಜಿ. ಪರ್ಣದಂಡ ಗೊತ್ತಾಪುಜಿ. ಅಂದೆ? ಕೊರ್ತಾಯ ಕಂಡ ನಂಗೆ ಜೋಲಿ ಗೊತ್ತಾಪ ಮಂದ ತಾವು. ಆಹಾ, ಪಂಡ ಅಪಗ ಪಗ ಅವು ಎಡ್ಡೆ ಆಪುಂಡು. ನೀರ್ ಬರ್ಲೆಕ್ಕ ದಾಲ ಇಂದ ಇಜ್ಜಿ, ಕೈಪುಜಿ ದಾಲ ಇಜ್ಜಿ. ನೀರು ಬರ್ಲೆಕ್ಕನೆ ಪುಂಜಿದು ನೀರು ಪಾಡ್ದು ಪರ್ಪುಣ ನೀರುಗಳವ. ಅದೇ. ನೀರು ಪರ್ಪುಣಕ್ಕೆ ಮಟನ್ ಪಾಡ್ದು ಪುಂಜಿದು ಬರ್ದು. ಹಾ, ಸರಿ, ಹಾ. ಇದು ಕಲ್ಲರ್, ನಾವು ಕಲ್ಲರ್ ಇಜ್ಜಿ. ಅದೇ. ಇದು ಜೋಲಿ ಬರ್ತದೆ. ತೂದಿ ಕಲ್ಲರ್ ಪಚ್ಚೆ ಉಂಡು. నేను పరొందిట్టాను ಫಸ್ಟ್ నేనే ಪರೊಂದಿತ್ತು. ಪರ್ಕ ಎಡ್ಡೆ ಉಂಡು. ಹಾ, ನೋಳಿ ಜಾಸ್ತಿ ಇಜ್ಜಿ ಅಲ್ಲ. ಒಂಚೂರು ಈ ತಪ್ಪುದ ಪಜ್ಜಿ ಕಮ್ಮೆಣ ಬರ್ಪುಣತೆ. ಹಾ. ಅವು ಕಮ್ಮಿ ಆಗ್ತದೆ. ಅಂದ್. ಕಮ್ಮಿ ಆಗ್ತದೆ ಜೋಲಿ. ಅದೇ. ಹ್ಮ್. ಆಗ ಸಂಪ ಸಂಪ ಆಪುಂಡು. ದೊಡ್ಡ ಬತ್ತಿಟ್ಟಿಗೆ ಬರುಡು. ಅದೇ. ಪುಂಚೋಡು ಬರುಡು, ಬಾರಿ ಸೋಕಾವತ. ಅವೇ. ಸಂಪ ಸಂಪ. ಸಂಪ. ಐಸ್ ದಲೆ ಕಾಪುಜ. ಐಸ್ ಆಪುಂಡು. ಈ ಅವು ಯಾರು ಪಂದಿತ್ತಾರತೆ ಎಂಚಿನ ಈ ಕಾರ್ ಬೇನೆ ದಪ್ಪ ಅಂಡ. ದಪ್ಪ ಊದುನಾಂಡ. ಮೈತಲ್ ಇಂದು ಅತ್ತು. ಆ, ಅಂದ್ ಅದು ಅಂದ್. ಪದಗೆ ಅತ್ತು ಮೈತಲ್. ಆ, ಗಂಟು ದರ್ತು ನಂಡ. ಆ, ಗಂಟು ಮಾತ್ರ. ಕಟ್ಟೋಡು. ಅವು ಐಸುದ ಲೆಕ್ಕನೆ. ಅದ ಐಕ್ರಟ್ ಜೀರ್ದರ್ಲ ಪಾಡೋಡು, ಜೀರ್ದರಿ ಪಾಡುವೆ. ಜೀರ್ದರಿ ಪಾಡೋಡು, ಅದೇ. ಜೀರ್ದರಿ ಪಾಡ್ದು ಗುದ್ದುದು ಕಟ್ಟೋಡು. ಅವಂಜಿ ಐಸುದ ಸೇಮ್ ಆದಿಪ್ಪು ಅಂಚಾದು ತೋಜೋಡು. ಇದೆ ಪರ್ನಗಲ್ಲ ರಡ್ಡು ನಮ್ಮ ಪರಿಯಾತೆ. ಅವು ರಡ್ಲ ಐಸ್ ಐಸ್ ಆಪುಜ. ಅಂದ್, ತಂಪು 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 ಆಪುಂಡು. ಆಪುಂಡು. ಅಂಜಿ ಒಂಜಿ ಲೋಟೆ ಪರ್ಣ ಅಂಡ ಬಾರಿ ಬಾರಿ ತಿಂದು ಅವತ. ನಮ್ಮ ಐತ ಒಂತ ಪರ್ನಟ. ಅಂದ್. ಬೊಕ ಎಪೋಲ ಪರ್ನಾಲಿ ಎಪೋಲ ಪರ್ನದನ್ನು ಜಾಸ್ತಿ ಸಂಪಾಪುಂಡು. ಎಪೋಲ ಅತ್ತು ಎಪಾಂಡಲ ಹೊರ ಪರವದಿತ್ತು ನಂಡ ಬಾರಿ ಎಡ್ಡೆ. ಗೊತ್ತಾಪುಂಡು ಅಪಗ ನಮ್ಮ ಪರ್ಣ ಅಂಡ. ಅದು ಎಂಕುಲು ಪರ್ಪೆದೆ ಇಲ್ಲಿ ಪುರ ಎಂಕುಲು ಕೊರ್ಪೆದೆ ಕುರ್ಚಿದು ಕೊರ್ಪೆದೆ. ಪರ್ಪು. ಹ್ಮ್. ಸರಿ. ಬೊಕ ಇಜ್ಜಿಡ. ಅಪಂಡ ಈ ವಿಡಿಯೋ ಮೂಲೆ ಅತ ಈ ಎರಗಾಂಡಲ ಹೆಲ್ಪ್ ಆವಡು ಪಂದ ಎಂಕುಲು ಒಂಜಿ ವಿಡಿಯೋ ಮಲ್ತೊಂದಲ್ಲ. ಇತ್ತನಕ್ಲೆ ತಿಕ್ಕಿನಕ್ಲೆ ಬೊಕ ಮಾತ ಕೊಡ್ಡು ಇಪ್ಪು ಜಾತ ಈ ಪೇಟೆಡ್ ಮಾತ ಇಪ್ಪು ಜಾತ. ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಮತ್ತೆ ಈ ವಿಡಿಯೋನ ಶೇರ್ ಮಲ್ಪಲೆ. ಅಂಚನೆ ಈ ವಿಡಿಯೋನ ಮೂಲೆ ಮುಗಿಪಾವಂದಲ್ಲ. ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕುಗ. ಬಾಯ್ ಬಾಯ್ ಬಾಯ್. ತೋಜಿ ಬನ್ನಿ. ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಮಲ್ಪುಲೆ. ಸರಿ ದೀಪ.